ಹಾಯ್ ಫ್ರೆಂಡ್ಸ್ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಅಂತಿದ್ದಾರೆ ಇತ್ತೇನೆ ಸಬ್ಸ್ಕ್ರೈಬ್ ಅಂತಲೇ ಬೊಕ್ಕ ಎನ್ನ ದೊಡ್ಡ ಕೆಲವೊಂಜಿ ವಿಷಯ ಪನ್ನೋಡೊಂದು ಇಲ್ಲೇರು ಐನ ನಿಕ್ಲೆ ಮಾತ ತೋಂದು ಬಲ್ಲೆ ಇತ್ತೆ ಏನಂಚಿನ ಗೊಂತುಂಡ ಒಂಜಿ ಪೆದ್ದೊಲ್ತಿ ಸಾಂಕುನ ಐಸೆ ಪಾತೆರ್ಬೇನು ಎಂಕ್ ತೆರಿನ ಐಸೆ ಪುರ ಎಂಕೊಂಜಿ ಈತು ವರ್ಷ ಅಂಡು ಒಂಜಿ ಪತ್ತು ನೂತ ಒಂದು 75 ವರ್ಷ ಅಂಡು ಆ 75 ವರ್ಷದ ಒಂಜಿ ನೆನ್ನು ಆತು ವರ್ಷೋಡಿ ಕಲ್ತು ಇಜ್ಜೇನು ಯಾನೊಂಜಿ ಪೆದ್ದೆರ ಕಲ್ಪನೆ ತಿಂಚಿ ಯಾನೊಂಜಿ ವಿಷಯನು ಇತ್ತೆ ತೆರಿಪಬೆ ಪೆದ್ದೊಲ್ತಿ ಎಂಚ ಸಾಂಕುನೆ ಎಂಚ ಮರ್ದು ಕೊರ್ಪುನೆ ಅನ್ನೋದು ಪಂಪೆ ಇವಾಗ ಇತ್ತೆ ಎಂಚಿನ ಒಂದ ಪೆದ್ದೊಲ್ತಿ ಪೆದ್ದನೆರ್ದು ಬುಕ್ಕ ಪೆದ್ದೊಲ್ತಿ ಸಾಂಕುನಾಕ್ಲು ಇರನ್ಲ ಸಾಂಕುನಾಕ್ಲು ಅತ್ತನ ಅಪ್ಪೆ ಪೆದ್ದ ಪಾಯಿನ ಅಪ್ಪೆ ಸಾಂಕುನೆಲ್ಲ ಪೆದ್ದೊಲ್ತಿಗೆ ಪೆದ್ದದಾಯಿಟ್ಟಿಗೆ ಒಂಜಿ ಕಾಲ್ಜಿರಿಗೆ ಕಟ್ಟಿದು ಕೊರ್ಪುನ ಉಂಡು ಆ ಕಾಲ್ಜಿರಿಗೆ ಕಟ್ಟಿದು ಕೊರ್ನಾಗ ಆಯ್ಕೆ ಏತು ಬಗ್ಗೆ ಮರ್ದು ಬಾಡಿರೋದು ಇತ್ತೆ ಪಂಪೇನು ಅವು ಒಂಜಿ ಮುಂಚಿ ಕಾಲ್ಜಿರಿಗೆ ಪೆರದ ಬೆಳ್ಳುಳ್ಳಿ ಬೆಲ್ಲ ಪಾಡಿಯರುಂಡು ಕಲಿ ಬೆಲ್ಲ ಬುಕ್ಕ ಮಂಜಾಲು ಬುಕ್ಕ ಒಂದು ಎಡ್ಡೆ ಮುಂಚಿ ಮಾತ ಪಾಡಿಯರುಂಡು ಐಕ್ ಈತು ಬಗೆ ಪಾಡ್ದು ಆ ಪೆದ್ದೊಲ್ತಿಗೆ ಕೊರ್ಪುನ ಮರ್ದು ಮೂಜಿ ದಿನೊಟ್ಟು ಕೊರ್ಪುನ ಮರ್ದುನು ಅವು ಕಾಲ್ಜಿರಿಗೆ ಕೊರ್ಪುಡೆ ಐನು ಕೊರ್ನಾಗ ಈತು ಬಗೆ ಪಾಡಿಯರುಂಡು ಐಕ್ ಬೆಲ್ಲ ಪಾಡಿರ ಉಂಡು ಆ ಬೆಲ್ಲ ಮಾತ ಪಾಡ್ದು ಒಂಜಿ ಕೊದಿಪ್ಪಾಯರುಂಡು ಕಲಿ ಬೆಲ್ಲ ಐನು ಪಾಡ್ದು ಕೊದಿಪ್ಪಾದು ಪೆದ್ದೊಲ್ತಿಗೆ ಮೂಜಿ ದಿನ ಕೊರ್ಪುನೆ ಐದು ಬುಕ್ಕ ಕೊರ್ಪುನೆ ಅಂಚಿನ ಗೊಂತುಂಡ ಪೆರ ಅವೇ ರೀತಿ ಅವೇ ಸಾಮಾನು ಪಾಡ್ದು ಒಂದು ಹೋಮ ಕೊರಿಯರುಂಡು ಮೂಜಿ ದಿನ ಕೊರ್ಪುನಕ್ಲಿ ಮೂಜಿ ದಿನ ಕೊರೊಲಿ 2 ದಿನ ಕೊರ್ಪುನಕ್ಲಿ 2 ದಿನ ಕೊರೊಲಿ ಮಾತಾ ಪೆದ್ದೊಲ್ತಿನಕ್ಲೆಲ್ಲ ಮೂಜಿ ದಿನ ಕೊರೊಂದು ಇದ್ದಿ ಅವು 2 ದಿನ ಕೊರ್ನಾನೆ ಯಾವೊಂದು ಹಣಪೆದಕ್ಲು ಆತು ದಿನ ಕೊರಿಯರುಂಡು ಐನು ಕೊರ್ದಾಯ್ನೆದುಕ ಆತು ಪುರ ಆದಾನಾಗ ಒಂಜಿ 10-11 ದಿನ ಆಪುಂಡು ಐದು ಬುಕ್ಕ ಪೆರ ಪೆದ್ದೊಲ್ತಿ ಅಂಚಿ ಇಂಚಿ ಪೋನಾಗೊಂಡತ್ತ ಅಲ್ಲಿ ಲೆತೊಂದು ಪೋನಾಗ ಮೀಪಾವನಡಿ ಲೆತೊಂದು ಪೋನಾಗ ಒಂಜಿ ಕತ್ತಿ ಕೊರಡಲ್ನ ಅನ್ನ ಕೈಟ್ ಆ ಕತ್ತಿ ಕೊರದು ದಾಯ ಕೊರ್ಪುನಂದಿಗೆ ಏನು ವರ್ಣಿಕ್ಲು ಅಲ್ಲಿಗೆ ಪೆದ್ದೊಲ್ತಿಗೆ ಸೋಂಕಾಯ ಆಪುನ ಈ ಶೇಪ್ ಉಂಡಾಪಗ ಅವು ಆವಂದ ಲೆಕ್ಕ ಆ ಕತ್ತಿ ಕೊರದು ಅಲ್ಲಿ ಅಂಚಿ ಇಂಚಿ ಕೊಂಡೊಪ್ಪುನೆ ಕೊಂಡೋನಾಗ ನಮ್ಮ ಜಾಗ್ರತೆಯಲ್ಲಿ ಕೊಂಡ್ರೋಡು ಪೆರ ಮೀಪಾದು ಪೊರ್ಲು ಚಂಡಿ ದೆಪ್ಪೋಡು ತರೆತ ಚಂಡಿ ದೆಪ್ಪೋಡು ತರಿಕ್ಕು ಕುಂಟು ಕಟ್ಟೋಡು ಬಂಜಿಗೆ ಕುಂಟು ಕಟ್ಟೋಡು ಐದು ಬುಕ್ಕ ಅಲ್ಲಿಗೆ ಒಂಜಿ ಈತು ಉಣುಪ್ಪು ಕೊರೋಡು ಉಪ್ಪು ಬಾಡ್ದು ದುಂಬದ ಕಾಲೋಡು ಅಂಚ ಇತ್ತೆ ಕಾಲ ಅವ್ರಿಗೆ ಕಜಿಪೆ ಕೊರ್ಪೀರು ಅಂಚ ಐನು ಕೊರಿಯರುಂಡು ಐದು ಬುಕ್ಕ ಬಂಜಿಗೆ ಕುಂಟು ಕಟ್ಟುನೆ ಜೆಪ್ಪುಡ್ದು ಒಂಜಿ ಮಂದಿರಿ ಪಾಡ್ನೆ ಮೇಲ್ಗೆ ಆತು ಈ ಸೇವ್ ಅನ್ಪೋಡು ಬಾಲೆಂದು ಮೀಪವನಲ್ಲ ಅಂಚನೆ ಪೊರ್ಲು ಡೈಕೆ ಎಣ್ಣೆ ಪುಜ್ಜಿಂಡು ಎಂಕ್ಲೆನ ಕಾಲೋಡು ಪೂರ ಪಜ್ಜಿ ಎಣ್ಣೆನೆ ಪುಜ್ಜಿದ್ನೆ ತಾರಾಯ್ದೆಣ್ಣೆ ಅಂಚನೆ ಇತ್ತೆ ಎಂಚ ಮನ್ಪೇರ್ದು ಐನು ಪೂರ ಪನಿಯರಾಪು ಇತ್ತೆದ ಕಾಲದ ಸ್ಥಿತಿ ಮನ್ಪೇರು ಎಂಕಲ್ನ ಕಾಲೋಡು ಪೂರ ಎನ್ನ ಕಾಲೋಡು ಪೂರ ಎನ್ನ ಅಪ್ಪ ಮನ ಕಾಲೋಡು ಪೂರ ಎನ್ನ ಅಜ್ಜಿನ ಕಾಲೋಡು ಪೂರ ಅಂಚ ಮನ್ಪೇದನೆ ಅಂಚನೆ ಎನ್ನ ಜೋಕ್ಲೆಲ್ಲ ಏನು ಅಂಚನೆ ಮಂತದನೆ ದಯ ಬಂದ ಅವು ದಾಲ ಇಸಿಗಡ ಮೇರ ಬಲ್ಲಿಂದು ಅಂಚ ಆ ನೆಟ್ಟು ಪ್ರಕಾರ ಎನ್ನ ಜೋಕ್ಲೆ ದಾಲ ಆತಿಜ್ಜಿ ಎನ್ನ ಸಂಗಡಿಯಲ್ಲೂ 4 ಜನ ಇತ್ತೇರು ಅಕ್ಲೆಲ್ಲ ದಾಲ ಆತಿಜ್ಜಿ ಆ ರೀತಿದೇನು ಮಾತ್ರ ಸಾಂಕೊಂಡು ಹೋಗ್ತಾನೆ ಐದು ಬುಕ್ಕ ಪೆದ್ದೊಲ್ತಿಗೆ ಮರ್ಪುನ ಮರ್ದಿ ಎತ್ತಿದ ನಾಟುಕೊಂತುಂಡ 14 ದಿನಾನಾಗ ಆಗ್ಲಿ ಒಂಜಿ ಮರ್ದು ಮನ್ಪೆರುಂಡು ಅವು ಎಂಚ ಮನ್ಪುನೆ ಗೊಂತುಂಡ ಐನೈಸೆ ಮನ್ಪೆ ಅವು ಫಸ್ಟ್ಗೆ ಕೊತ್ತೆಂಬರಿ ಒಂಜಿ ಸೇರು ಕೊತ್ತೆಂಬರಿ ಒಂಜಿ ಕಿಲೋ ಐತೆ ಒಂಜಿ ಕಿಲೋಲಾತೆ ಒಂಜಿ ಕೊತ್ತೆಂಬರಿ ಒಂದು ಸೇರು ಬಂಡ ಕಮ್ಮಿ ಬರ್ಪುಂಡು ಐತೆ ಕಿಲೋ ಬಂಡ ಹೆಚ್ಚ ಬರ್ಪುಂಡು ಅಂಚ ಆಯ್ಕೆ 1 ಕಿಲೋ ಕೊತ್ತೆಂಬರಿ ಅಂಡ ಅರ್ಧ ಕಿಲೋ ಮೆಂದು ಓಮ 5 ಬುಕ್ಕ ನೂದು ಜೀರಿಗೆ ನೂದು ದಾಸೆಮಿ 5 ಬುಕ್ಕ ಮೆತ್ತೆ ನೂದು ಅವು ಮಾತ ಈಗ ಆತು ಸಾಮಾನು ಬೆಳ್ಳುಳ್ಳಿ 1/4 ಕಿಲೋ 1 ಕಿಲೋ ಆತು ಸಾಮಾನಿಗೆ 1 ಕಿಲೋ ಬೆಳ್ಳುಳ್ಳಿ 5 ಬುಕ್ಕ ಪೆರ 4 ಕಿಲೋ ನೀರುಳ್ಳಿ ಆ ಮರ್ದು ಮಣಪುನಾಗ ಬುಕ್ಕ ನೆಯ್ಯಿ ಪಾಡ್ದು ಮಣಪುನೇನಂಡ ಕಕ್ಕ ಮರ್ದು ಮಣಪುನೇನಂಡ ಐಕ್ ಒಂಜಿ 4 ಕೊಂಡೆ ನೆಯ್ಯಿ ಬೋಡು ನಮ್ಮ ಪೆತ್ತದ ನೆಯ್ಯೇ ಬೋಡು ಐನಾಯ್ತು ಅನ್ಪುನೆ ಅವು ಕಕ್ಕ ಮರ್ದು ಮಣಪುನೆ ಅಂತ ಇಂಚ ಗೊಂತುಂಡ ಈತು ಸಾಮಾನು ಪೂರ ಪಾಡ್ದು ಮಂಜಾಲು ಮುರ ಪಾಡ್ದು ಮಂಜಾಲ್ದ ಪೊಡಿ ಪಾಡ್ದು ಬುಕ್ಕ ಈ ದಾಸೆಮಿ ಈಸೆಮಿ ಪೂರ ಪಾಡ್ದು ಪೊಡಿ ಮನ್ಪುನೆ ಉಂಟು 5 ಐಕ್ ಐನು ಪೊಡಿ ಮಂತ ದೀರ್ದು ಬೆಲ್ಲ ಪಾಡ್ಯರುಂಟು ಅವು ಏತು ಬೋಡು ಆತು ಸಾಮಾನಿಗೆ ಏತು ಬೋಡು ಅಂದು ಬೆಲ್ಲ ಕಲಿವಿನ ಪಾಡ್ನೆ ಪಾಡ್ನ ಐನು ಇಂಚಿನೆಟ್ಟು ಕೊದಿಪ್ಪವನೆ ಅಂತುಂಡ ತಾರಾಯಿ ಬಣ್ಣಂಗಾಯಿ ತಾರಾಯಿ ಇದ ಪೇರ್ದೆತ್ತುದು
ಬನಾಲೇದಿ ಹಿಡ್ದು ಐತು ಕೊದಿಪಾವನೆ ಐತು ಕೊದಿಪನ నేను ಮಾತ పొడి పాండవు పొడి నేర్చు బుక్క ఐదుక పెర పొర్లు మగుతుంది ఆ పేరు నీరు ఆజినేట మగుతుంది అయిన ఐదుక ఈ పొడి పాండు ಅವು ಒಂಜಿ ಕ್ರಮ ಪೊಡಿ ಬಾರ್ದು ಮಗತದಾನಾಗ ನೆಯ್ಯಿಲ ಬಾರ್ದಾನಾಗ ನೆಯ್ಯಿ ಬುಕ್ಕ ಬಾಡ್ನೆ ಮಾತ ಬಗ್ಗೆ ಪೊಡಿ ಬಾರ್ದೈನಕ್ಕೆ ನೆಯ್ಯಿ ಬಾಡ್ನೆ ದುಂಬ್ರ ಪಾಡೊಲ್ಲಿ ಅಲ್ಲ ತೊಂದರೆ ಇದ್ದೈತು ಆಂಡಲ ಇನ್ನು ಪಾಡ್ನೆ ಅಂಚ ಪಾಡ್ದು ಮಗತ್ತುಂಡು ಮಗತದಾನಾಗ ಒಂಜಿ ಪಾಕ ಬರ್ಪುಂಡವು ಪಾಕ ಬರ್ನ ನಂಗೆ ಚೀಪೆ ಉಂಡೋ ಚಪ್ಪೆ ಉಂಡೋ ಪೆದ್ದೊಲ್ತಿಗೆ ಕೆಲವದಾಗಲಿ ಚೀಪೆ ಕೊಡು ಕೆಲವದಾಗಲಿ ಚಪ್ಪೆ ಕೊಡು ಐನೊಂಜಿ ಮಂತದು ಅಕ್ಲೆ ತೋಯ್ಪಾಯರ ಕೊರಿಯರುಂಡು ತೋಯ್ಪಾನಾಗ ಪಿದಾಯಿ ಮಾತಕೊಂಡ ಇರಿದ್ದಿ ಅಕ್ಲೇನು ಉಲಾಯಿಲೆಪ್ಪುನೆ ಅಪ್ಪ ಅಕ್ಲೆ ಕೈಗೆ ಇದು ಪನ್ಪುಣೆ ಚೀಪೆ ಆತನ ನಿಕ್ಲೆ ಯಾವ ಅದು ಖಾರ ಯಾರೋ ಅಂದ್ಕೊಂಡು ಪನಿಯ ಬಂದು ಕೊರ್ಪುಣೆ ಐನು ಮಗುಪುಣೆ ಒತ್ತುದು ಇನ್ನೆ ಐನ ಕ್ರಮ ಅಂಡು ಬುಕ್ಕೊಂಜಿ ಮರ್ದು ಮನ್ಪುಣೆ ಅಂಡ ಉಂಡೆ ಮರ್ದು ಮನ್ಪುಣೆ ಅಂಡ ಎಂಚ ಉಂಟುಂಡ ಅವೇ ಕ್ರಮದ ಪೊಡಿ ಕೂಡ ಮನ್ಪುಣೆ ಮಂತದು ಐನು ಇತ್ತೆ ಮತ ಮಿಸ್ ಮುದ್ದೆ ಅನ್ಪೆರಿಗೆ ಐನು ದುಂಬು ಎಂಕ್ಲ ಮತ ಎತ್ತದು ಮಂತನೆ ಐಕ್ಲ ಬೆಲ್ಲ ಬಾಡಿಯರಂಡು ಈತು ಸಾಮಾನು ಒಂದು ಎಂಚಿನ ಮಂಡ ಮಾತ ಬಗ್ಗೆ ಅಲ್ಲ ಈತು ಸಾಮಾನು ಬಂದಾಗ ಮುಖ ಎಡ್ಡೆ ಮುಂಚಿ ಮುಖ ಮಂಜಾಲು ಮುಖ ಕಾಯಿ ಪುನ ಐಕೆ ಎಡುಪುನಾಗ ತಾರಾಯ್ದ ಪೇರು ಪಾಡ್ನೆ ಇತ್ತು ಐಕ್ಲ ಪಾಡ್ನ ಐಕೆ ತಾರಾಯಿ ಪಾಡ್ನೆ ಬನ್ನಂಗಾಯಿ ತಾರಾಯಿ ಪಾಡ್ನೆ ಐತ ಅಂಟು ಬರೋಡವು ಮುದ್ದೆ ಮನ್ಪುಣ ಉಂಡೆ ಮರ್ದದು ಅವು ಒಂಜಿ ಮರ್ದು ಮನ್ಪುಡು ಮನ್ಪುನಾಗ ಐನು ಕಾಯ್ಪುಣೆ ಎಂಚಿನ ಎಡ್ಕೊಂತುಂಡ ನೆಟ್ಟು ನೀರು ಎಣ್ಣೆಡು ತಾರಾಯ್ದ ಎಣ್ಣೆಡು ಕಾಯ್ಪುಣೆ ತಾರಾಯ್ದ ಎಣ್ಣೆಡು ಕಾಯ್ಪುನಾಗ ಗಟ್ಟಿ ಆಯ್ದಿಂದಂಡ ಉಂಡೆ ಗಟ್ಟಿ ಆಯ್ದಿಂದ ಪುಡ ಉಂಡು ಐಕೆ ಆಯ್ನಾತ್ ಏತ ಅಂಟು ಬರ್ಪುಂಡ ಆತನ ಹಾಕ್ಲಿ ಎಟ್ಪೋಡು ದುಂಬು ಮಾತ ಇಂಕ್ಲೇನ ಕಾಲೋಡು ಪೂರ ಎಡ್ತದೆ ಮಂತದನ್ನೇ ಅಂಚ ಮನ್ಪುನ ಅಂಚೊಂಜಿ ಮರ್ದು ಪೆದ್ದೊಲ್ಟಿ ಮರ್ದು ನಿನ್ನಿತ ಈತು ಮರ್ದು ನೀನು ಪಂಡೆತ್ತ ಐನು ಇಂಚ ಮನ್ಪೊಡ್ಕೊಂತುಂಡ ಮಾತೇರ್ನ ಪೊಣ್ಣು ಜೋಕ್ಲೇನ ಅಪ್ಪೇಗಿಲ್ಲ ನಿನ್ನ ಪೂರ ನಿಕ್ಲು ಪಂಡದು ಗೊರುಡು ದುಂಬುದ ಮರ್ದುಡು ಐತೆ ಈತು ಪೂರ ಕೆಲಸ ಮಂತೊಂದು ಬತ್ತೇರು ಪೊಣ್ಣು ಜೋಕ್ಲು ಮಂತನಾಕ್ಲು ನನದ ಮರ್ದನ್ನು ನನದ ಅಪ್ಪೆನಾಕ್ಲು ಪೊಣ್ಣು ಜೋಕ್ಲೇನ ಅಪ್ಪೆನಾಕ್ಲು ಕಲ್ಪೋಡು ಕಲ್ತದು ನಿನ್ನ ತಯಾರು ಮನ್ಪೋಡು ತಯಾರು ಮಂತದು ಅಕ್ಲು ನಿನ್ನ ಕೊರೋಡು ಆ ಜೋಕ್ಲೇಗೆ ಪೊಣ್ಣು ಜೋಕ್ಲೇಗೆ ಆತ ಕ್ರಮಡು ಅವು ಮರ್ದು ಮನ್ಪುಣವು ಪೆದ್ದೊಲ್ತಿಗೆ ಮರ್ದನ್ನು ಅನ್ನಡು ಅವೇ ಬುಕ್ಕ ಡಾಕ್ಟರ್ನಾಕ್ಲನ ಬುಕ್ಕ ಆ ಡಾಕ್ಟ್ರನ ಈ ಡಾಕ್ಟರ್ನ ಪೂರ ಮರ್ದು ಪತ್ತುಜ್ಜವು ಅವು ದಾಯ ಬಂಡ ದುಡ್ಡು ಕೊರ್ದು ಸುಲಭ ಉಂಟು ಹೊಂಟಿಯರೆ ಐಕು ಬೋಡದ್ದು ಈ ಮರ್ದು ಮನ್ಪೋಡು ಬಂಗ ಉಂಟು ಬಣಿತ್ತು ಬಂಗ ಇತ್ತಂಡಲ್ಲ ಈ ಮರ್ದಿಗೆ ಬಾಲಿಕೆ ಬತ್ತಲಿಗ ವಾ ಜೀವೋಗ್ಲ ಬರ್ಪುಜಿ ಆತ ಕ್ರಮದ ಮರ್ದುಂದು ಪೆದ್ದೊಲ್ತಿನ ಅಕ್ಕದು ಅಂಚಿ ಇಂಚಿಲಿ ಎತ್ತೊಂದು ಪೋಪುನ ಇಂಚಿನ ಗೊಂತುಂಡ ಅಕ್ಲೆಗೊಂಜಿ ಸೂತಾಗನ್ನು ಅನ್ಪುನ ಉಂಡು 41 ದಿನ ಅವಡು ಆ ಸೂತಾಗ ಅಂದು ಅವಡಂಡ 15 ದಿನೊಟ್ಟು ಕರಿಪುಂಡಿಗೆ ಸೂತಾಗ ಆಂಡಲ ಪೆದ್ದೊಲ್ತಿನ ದುಂಬುದ ಕ್ರಮ ಎಂಚಿ ಗೊಂತುಂಡ 41 ಪೆದ್ದೊಲ್ತಿನ ಪಿದಾಯಿಲೆ ತೊಂದು ಓಪಣೆ ಪಿದಾಯಿಲೆ ತೊಂದು ಪೋನಾಗ ದಂಡ ಅಲ್ಲೇನು ಪೊರ್ಲುಡೆ 41 ನೀರಲ್ಲೇನ ತರೆಕು ಮೈಪೋಡು ತರೆಕು ಮೈತದು ದುಂಬು ಎಂಚಿನ ತರೆಕು ಮೈಪುನಿಗೆ ದುಂಬು ಎಂಚಿನ ಪೂಜೆ ಹೊಡ್ಕೊಂತುಂಡ ಮಂಜಾಲು ಬುಕ್ಕ ಪೇರು ಅವಳ ಪೆತ್ತದ ಪೇರತ್ತು ತಾರಾಯ್ದ ಪೇರುಡು ಪೊರ್ಲುಡೆ ಮೀಪಾಡು ತರೆದು ಜಪ್ಪ ಮೀಪಾದು 5 ಬುಕ್ಕ ಅಲ್ಲೇನು ನೀರ್ದು ಮೀಪಾಡು ನೀರ್ದು ಮೀಪಾದು ಅಲ್ಲೇನು ಪೊರ್ಲುಡೆ ಮೀಪಾದು ಬಾಲೆನ ಮೀಪಾದು ಬಾಲೆನ ಜಪ್ಪುದು ಅಲ್ಲೇನು ಒಂಜಿ ಕೊಡಪಣ್ಣಗೊಂಡದು ಗುಯಲ್ದಾಡೆ ಬೋಡು ಕೊಡಪಣ್ಣಗೊಂಡದು ಅಲ್ಪ ಅಲ್ಲಿಗೆ ಕೊಡಪಂಡಗೊಂಡು ಯಾರ ಕೊನೆಯರಾಪಿ ಜೊತೆ ಅರ್ಧ ಕೊಡಪಣ್ಣ ನೀರು ದೆಪ್ಪಲ್ಲ ಐನು ದೆಪ್ಪದು ಐನು ದೆಪ್ಪುನಾಗ ಅಪ್ಪೆದಾನಂತ ಅಲ್ಲಿ ಪೆದ್ದೊಲಿಸಿ ಸಾಕನಲ್ಲ ಅಪ್ಪೆ ಹಾಲು ಐನು ಬಚ್ಚಿರೆ ಅಲ್ಲ ಒಂಜಿ ಬಜ್ಜೆ ಇಲ್ಲ ಮತ್ತೊಂದು ಗುಯಲ್ದಾಡೆ ಬೋಡು ಕಣ್ಣಿಗೆ ಮೈ ಬುಕ್ಕ ಅವು ನಿಜವಾದ ಬೆಂದದಲ್ಲಿ ಪಣೆ ಪಾಡ್ನೆ ಅಂಡ ಇಟ್ಟೆ ಅಂತ ಪಿದಾಯಿಲ ಕುಳಿದು ಪಾಡ್ಬೀರು ಮೈ ಬೊಟ್ಟು ಮಂಡೆಗೆ ಬೊಟ್ಟು ಪಾಡ್ದು ಬರ್ಪಣೆ ಮೂಜಿ ಬೊಟ್ಟು ಮೈತ ಮೂಜಿ ಬೊಟ್ಟು ಒಂದು ನೆತ್ತ ಕುಂಕುಮದ ಆಲ ಪೆದ್ದೊಲ್ತಿಲ್ಲ ಜನ ಪಾಡೋಡು ಐನು ಪಾಡೊಂದು ಬರ್ತದು ನಿನ್ನ ಮಾತ ಈ ಕಣ್ಣಾಟಿ ಅವು ಒಂದು ಮಾತದೆ ತಂದು ಗುಯದಾಡಿ ಬೋಡು ಗುಯದಾಡಿ ಬೋದು ಅಲ್ಪ ಗುಯದಲ್ಪ ನೀರೋಡು ಮಲ್ ಪೆದ್ದೊಲ್ತಿ ನೀರು ಒಯ್ಪೋಡು ನೀರು ಒಯ್ತದು ಕೊಡೋದು ದುಂಬು ಅಲ್ಲಿಗೆ ಹೂವು ತಿಕ್ಕಂಡು ತಾರೆ ತಿಕ್ಕಂಡ ತಾರೆಗೆ ಮೈಪೋಡು 5 ಕಂಗು ತಿಕ್ಕಂಡ ಕಂಗು ಮೈಪೋಡು 5 ಬೆಳತ್ತದಾಯ್ಕೆ ಮೈಪೋಡು ಒಯ್ಕಲಾವು ಫಸ್ಟ್ಗೆ ಹೋಗು ತಿಕ್ಕೊಂಡು ಅಡ್ಡೆ ಬೂದ ಇನ್ನು ಪಾಡ್ದು ರಡ್ಡುಗೆ ಐತಾಲು ಪುಡ್ಡೆ ಪಾಡ್ದು ಬರೋಡು ಆ ಕೆಂಬು ನೀರು ಪತ್ತನೋಡು ನೀರು ಮೈತೇನು ಅಪ್ಪೆ ಪತ್ತನೋಡು ಅದನ್ನು ಏರು ಮೀ ಪೆದ್ದೊಲ್ತಿ ಮೀ ಪಾಯನೆ ಆಕಲಿಗೆ ಪತ್ತನೋಡು ಬುಕ್ಕ ಅಲ್ತು ಬಣ್ಣಾಗ ಈ ಕಣ್ಣಾಟಿ ಒಂದು ನೆನ್ನ ಗುಯಲ್ಗೆ ವಾಡೋಡು 5 ತೊಂದು ಬತ್ತದ ಆದ್ದು ಇನ್ನೇನು ಕಣ್ಣಾಟಿ ಮತ್ತು 5 ತೊಂದು ಬಚ್ಚಿರ ಬಜ್ಜಿ ಗುಯಲ್ಗೆ ವಾಡೋಡು ಗುಯಲಿ ದಿನ 10 ಪೋಪುನ ನೀರ್ದು ವಾಡೋಡು
ಅಂಚಮನ ಪೋಡು ಆತ ಕೆಲಸ ಬೆದ್ದೊಳಿತೇನೆ ಮುಕ್ಕಾಲಿಗೆ ಒಲೆಲ್ಲ ಬೋಲಿ ಕತ್ತಿ ಬಿಡಿಸಿ ಉಪ್ಪ ಕತ್ತಿ ಬತ್ತೊಂದು ಬೋಡಿದ್ದಿ ಆತ ದಿನ ಅಂಚ ಪೋಡಲು 14 ದಿನೊಟ್ಟೊಂಜಿ ಮೈಪುಣೆನುಂಡು ಪೆದ್ದೊಲ್ಜಿ ಮೀಪಾವಣೆನುಂಡು ಇಂಚಿನ ಸುದ್ದ ಮಣಪಣೆನುಂಡು ಅವು ಮಲ್ಲ ಸುದ್ದ ಆಪುಜಿ ಅಪ್ಪಗ ಅಲ್ಲಿನ ಒಡಿಯೆಲ್ಲ ಕಡಪುಡ್ಜೀರು ಇಲ್ಲಿಡೆ ಅಂಚಿ ಪಿದಾಯಿ ಬರೆ ಉಲಾಯಿ ಬರೆ ನಾತಿಗೆ ಮಾತದೆ ಇಂದು ಸುದ್ದ ಇಂದೆನ್ನೆಲ್ಲ ಆ 41 ದಿನೊಟ್ಟು ದೇವಸ್ಥಾನ ಬೇರೆಂಡಲ್ಲು ಅದೇ ಉಂಟು ಯಾವ ಪೊರ್ಲು ಕಲ್ಪೋಡು ಮಾತ್ರ ಎಕ್ಲಿ ಯಾನಿ ಈ ಸೇಪಾಸಿರ್ನೇನು ಏದು ಪೊಣ್ಣು ಜೋಕ್ಲೇನ ಅಪ್ಪೆ ಪೊಣ್ಣು ಜೋಕ್ಲೇನ ಅಪ್ಪೆ ಅಂತಂದ್ರೆ ಆಣ ಜೋಕ್ಲೇನ ಅಲ್ಲಿ ಮಾಮಿ ಆದಿತ್ತಲ್ಲ ಅಲ್ಲ ಕಲ್ಪೋಡು ಉಳುಕುಲುಂದಲ್ಲತ್ತ ಜಿಯರತ್ತ ಫ್ರೆಂಡ್ಸ್ ವಿಡಿಯೋ ಬೊಕ್ಕ ಮಾತೆರೆಗ್ಲ ಕಡಪುರ್ಲಿ ಬಾಯ್.